ಗಂಡ ನಿತ್ಯ ನೆನಪಿರ್ತಲ್ಲ ಹಾಯ್ ಜನಿ ಸಮ ಕುಡ್ಕೋರ್ ಕನ್ನಡ ಬೇಡ ಬರ್ ಇಜ್ಜಿ ಮುಂತಲೆ ಕಷಾಯ ರೆಡಿ ಆತ ಪೂಜೆ ಮಲ್ಪನೆ ಯಾಗಶಾಲೆ ಮಲ್ಲ ಸುಬ್ರಹ್ಮಣ್ಯ ದೇವಸ್ಥಾನವು ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಎಂಚೊಲ್ಲರು ಮಾತಿರಲ್ಲ ಬಯ್ಯ 4 ಗಂಟೆ 4 ಕಾಲಾಂಡು ಪಿದಾಡ್ತಿತ್ತಲೆ ದುರು ಓಪಿನ್ ಮಂಡ ಯಾನೆ ನಮ್ಮನೆ ಇಲ್ಲ ಹೋಗುದಿಲ್ಲ ಎಲ್ಲ ಆಟಿದ ಹಮಾಸ್ ಮರ್ದು ಬರೀ ಡೈರೆಕ್ಟ್ ಅಡಿಗೆ ಓಪಿನ್ ದ್ಯಾಪಂಡ ನಿಜ ಪೋಪಿನ ದ್ಯಾಪಂಡ ಜೋಕುಲ್ನ ಜಾತಕದ ಪೂಜೆ ಉಂಡು ಅಂಚಾದು ಇಲ್ಲ ಪೋಪಿನ ನಾನು ಎಲ್ಲ ಶುಕ್ರವಾರ ಮಲ್ಪಗ ಬಂಡೇರು ಅಂಚ 2 ದಿನ ಜೋಕ್ಲೆ ರಜೆ ಹಾಕೊಂಡು ಅಂಚಾದ ಶುಕ್ರವಾರ ಪೂಜೆ ಶುಕ್ರವಾರ ಅಲ್ತದ ಸೀದಾ ಡೈರೆಕ್ಟ್ ಇಂಚಿ ಬರ್ಪಿನ ಅಂದಾಜಿಡುಲ್ಲ ಇಂಕುಲು ಪಾವಂಜಿಡು ಗೊತ್ತಿಪ್ಪು ಹೆಚ್ಚಿನ ಕಲೆಗೆ ಅವು ಒಂದು ಅವು ಪೂಜೆ ಮಲ್ಪನೆ ಯಾಗಶಾಲೆ ಮಲ್ಲ ಸುಬ್ರಹ್ಮಣ್ಯ ದೇವಸ್ಥಾನವು ಅಂಚದ ಅಲ್ಲಿ ಪೂಜೆ ಮಲ್ತುಂಡ ಏನೇ ಪಂಡ ಜಾತಕದ ಪೂಜೆ ಮಲ್ತುಂಡ ಕಮ್ಮಿ ಡಾಪುಂಡು ಅಂಚದ ಅಡೆ ಪೋಪಿನ ಇಂಕುಲು ಅಡೆ ಪೋರೆಗೆ ಶುಕ್ರವಾರ ಪೂಜೆ ನೀನೇ ಪೋ ಇಂಕುಲು ಪಿದಾಡೊಂದಿಲ್ಲ ನನ್ನ ಹಸ್ಬೆಂಡಿಗೆ ಬೇಲೆಗೆ ರಜೆ ಅಂಚದು ಪೋಯಿ ಪಂಡೇರು ಅಂಚ ನೀನು ಪೋಪಿನ ಎಲ್ಲ ಆಟಿದ ಅಮಾಸೆ ಎಲ್ಲ ಮರ್ದು ಪರ್ದು ಅಲ್ಪ ಪೂರ ಏನ ಪೂರ ಹಾಕೊಂಡು ಅಲ್ಪ ಪೂರ ಎಂಚ ಉಂಡು ಪೂರ ತೂದಕ ಮರಂದ ಕರೆಕ್ಟ್ ಇಕ್ಲೆ ತೋಜಾರ ಆಜದ ಇಂಚದು ಎಲ್ಲೇ ಟ್ರೈ ಮಲ್ಪ ಅದು ಬೇತೆ ಗುಡ್ಡೆ ಪೂರ ತಿರ್ಗುನ ಪೂರ ತೂಕ ಅಂದು ಅಂಚ ಪ್ಲ್ಯಾನ್ ಮಾಡ್ತಂದಿಲ್ಲ ತೂಕ ಏನು ಹಾಕೊಂಡು ಬಂದು ಈತೆ ಪೂರ ಪಿದಾಡೊಂದಿಲ್ಲೇರು ಎನ್ನ ಕಣ್ಣನೆ ಪೋಸ್ಟ್ ಆಫೀಸ್ ಹೋಗ್ತಾರೆ ಪೋದ್ ಬರಡು ದುಂಬು ಪಿದಾಡ್ದ ಓಡಿ ಇದನ್ನ ನಿಂದಿ ಪೂಜೆ ಬಂತೀರ ಅಂಚ ಪಿದಾಡೊಂದಿಲ್ಲ ಅನ್ನತ್ತೆ ಅಬೇಡ್ಬ ಕಲ್ತದ್ದು ಜೋಕ್ಲೆಲ್ಲ ತೊಂಬತ್ತು ಸೀದಾ ಅಲ್ತದ್ದು ಸೀದಾ ಅಂಚಿದು ಪೋಪಿನಿ ಯೂನಿಫಾರ್ಮ್ ಡೇ ಪೋಪಿನ ಕ್ಲೀನ್ ಪಂಡ ಲೇಟ್ ಹಾಕೊಂಡು ಇಲ್ಲ ಹಾಕೋದು ಮುಟ್ಟಿನಾಗ 1 ಗಂಟೆ ಬೋರ್ಡು ಬೊಕ ಬಸ್ ಚೇಂಜ್ ಮಲ್ತಂಬಲ್ತದ್ದು ಗಾಡಿ ಪೋಪಿಲಕ್ಕ ಇದು ಬರ್ಸ ಬತ್ತಂಡು ರಗಲೆ ಹಾಕೊಂಡು ಅದಕ್ಕೋಸ್ಕರ ಇತ್ತೆ ಪಿದಾಡ್ದೆ ಬೊಕ್ಕ ತಿಕ್ವೆನಿಗಲೇ ಬಾಯ್ ಚಾ ಮಲ್ತದ ಈತೆ ಚಾ ಪರ ಎಲ್ಲ ಕುರ್ಸೋದು ಜೀನ್ಸ್ ಚಾ ಪರ ಒಂದಿಲ್ಲ ನಾನು ಚಾ ಚಪ್ಪ ಪೂತಾಗ್ತದೆ ಯಾನ್ ಚಾ ಮಲ್ತದ ನೆರೊಂದಿತ್ತೆ ಲೇಟ್ ಹಾಕೊಂಡು ಬರ್ಸ ಹರ್ಕೊಂಡು ಲೇಟ್ ಹಾಕೊಂಡು ಪೋಯಿ ಬಂದ ಚಾ ಮಲ್ತದೀತ ಪರ್ದ ಹಾಕೊಂಡು ಪರ್ದ ಹಂಚ್ಕೋತೀರಿ ಎನ್ನ ಚಾ ನೀರು ಬರ್ಲಿಕ್ಕೆ ಒಂದುಂಟು ಇದು ಚಾ ಪರ್ದ ಬೊಕ್ಕ ಎನ್ನ ಪೂರ ರೆಡಿ ಆಡು ಪೂರ ಎನ್ನ ವೆಪನ್ಸ್ ಪೂರ ರೆಡಿ ಆತ ಮೇಕಪ್ ಕಿಟ್ ಒಂದು ಪೂರ ಮೇಕಪ್ ಕಿಟ್ ಹತ್ತಿಯ ಮೇಕಪ್ ಪೂರ ತೂ ಬರತ್ತೆ ಅಂದಾಲ ಅಂಚದಾಲ ಮಲ್ಪುಜಿ ಪೋರೆತ್ತನ್ನ ಅಂಚ ಗ್ರ್ಯಾಂಡ್ ಪೋರೆತ್ತನ್ನ ಮಾತ್ರ ಇಲ್ಬೇಕ ಇಲ್ಲಾಡು ಪೂರ ಮಲ್ಪುನ ಸೀನೇಜ್ ಮಲ್ಪಲ್ಲ ಮಲ್ಪುಜ ಯಾನು ಒಡೆನಲ್ಲ ಇಂಚ ಪೋರೆತ್ತನ ಆದ್ರೂ ಮಲ್ಪೇನು ಅದು ಮಿಸ್ ಮಲ್ಪುಜ ಅವು ಯಾನತ್ ಮಾತಿರಲ್ಲ ಯಾನ್ ಚಾಪರ ಮೇಲೆ ಇಲ್ಲ ಏನಲ್ಲ ಶಾಪರ್ನ ನೀರು ಬರ್ನಿ ಅಂದು ಅಂಚನೆ ಶಪ್ಪಾಯ್ತು ನಾವು ನೀರು ಚಾ ಪೂರ ಹೊರದ ದಿಕ್ಕು ಬೀಜು ಓಪಿನೆಂದು ಬೊಕ್ಕ ಬರ್ತೀನಿ ಪೂರ ಓಲೋಲೋಲೋಲೋಲಪ್ಪು ತಾತ ಬಾಜನ್ ಜೊತೆ ಪೂರ ಅವರ ಗ್ಯಾಸ್ ಬಂದ್ ಮಾಡ್ತಿದ್ದಾರೆ ಗ್ಯಾಸ್ ಬಂದ್ ಮಾಡ್ತದ್ದು ಲಾಕ್ ಮಾಡ್ದು ಫುಲ್ಲು ಬೊಕ್ಕ ಪೋಪಿನ ಫ್ರಿಜ್ ಅಂತ ಚಾಲು ಉಂಡು ಮೀನುಂಡು ಬತ್ತಿನ ಎಲ್ಲ ಬತ್ತಿರ್ ಎನ್ನ ಗಂಡ ಬತ್ತಿರ್ ಗಂಡ ನಿತ್ಯ ನೆನಪಿರ್ತಲ್ಲ ಆಯ್ ಜನ ಆಯ್ ಜಾ ಪೋಪೆನ ಬರ್ಪ ರೆಡಿ ಆಗ್ತದೆ ಫುಲ್ ಪೋಪಿನಿ ಪೂರ ಸ್ವಿಚ್ ಪೂರ ಟಿ ವಿದ ಚಾರ್ಜರ್ ಲೈಟ್ ಚಾಲು ಉಂಟು ಸ್ವಿಚ್ ಬತ್ತೆ ಎಂಕ್ಲಿತೆ ಉಡುಪಿ ಹೋಂದಿಲ್ಲ ಗಾಡಿ ಡ್ರೈವರ್ ಬೊಕ್ಕಂದು ಬಸ್ಸಿಗೆ ಹೋಗ್ತೀನಿ ಬಂದು ಈತೆ ಬೈಕ್ ಹೋಗ್ತೀನಿ ಬೊಕ್ಕ ಅವಿನ ಬೈಕನ್ನು ಉಡುಪಿದ ಅಲ್ಪ ದೀದು ಬೊಕ್ಕ ಬಸ್ಸಿಗೆ ಹೋಗ್ತೀನಿ ಬಂದು ಅಂಚ ಎಂಕ್ಲಿ ಹೋಂದಿಲ್ಲ ಅಂಡೇರಾ ಏನು ಬನ್ನಿ ಎಂತ ಹೋಯ್ತಾ ಬಸ್ಸಟ್ ಕುಲ್ಲಿ ಅಂಕಲ್ ಬಸ್ಸಟ್ ಐತೆ ಉಡುಪಿ ಹೋಂದುಂಡು ಬಸ್
ಉಡುಪಿದಲ್ಪ ಎಕ್ಸ್ಪ್ರೆಸ್ ಕುಲ್ದಿನಿ ಅವು ಒಂಚು ಅರ್ಧ ಗಂಟೆ ಮುಲ್ಕಿಡ್ಕೊಂಡು ಅವೆಡ್ದಕ್ಕ ಕೂಡ ಒಂಜಿ ಲೋಕಲ್ ಬಸ್ ಬರ್ತದೆ ಪೋಪಿನಿ ಅವೆಡ್ದಕ್ಕ ಕಿನ್ನಿಗೊಳ್ಳಿಬೇಕ ಇಂಕುಲು ರಿಕ್ಷಾ ಬರ್ತದೆ ಪೋಪಿನಿ ಇತ್ತೆ ಇಲ್ಲ ಪೋದಾಯ ಬೊಕ್ಕ ಬೊಕ್ಕ ಎಣ್ಣಿಕ್ಲೆಗ್ ತಿಕ್ವೇನು ಇಲ್ಲ ಬತ್ತ ಬಕ್ಕಲ್ಬಾರ್ದು ಅದೇ ಓ ಮೈ ಗಾಡ್ ವಾ ಒಮ್ಮೆ ಮಲ್ಲತೆಯ ಲೈಟ್ ಮಾಡು ಅನ್ನಕ್ಕೆ ಬಿದ್ದದ ತಿನ್ ಬೆಂಡ್ ಬತ್ ಮುಟ್ಟಿಯ ಇಂಕುಲು आज 14 ಗಂಟೆ ಬಣ್ಣಗೆ ಒಂದು 80 ಪಕ್ಕ ನನ್ನ ಮಲ್ಪುಡು ನನ್ನ ಕೈಪು ಇಲ್ಲದ ಕೈಪು ಸೇರ್ದು ಮಲ್ಪುನು ಕೈಪು ಇಟ್ಟಿದ ಕೈಪು ಏನಾತೀನಿ ಏನಾತೀವಲ್ಲಿ ಏ ಹಿಡರ ಮಲ್ಲತ್ತಿನ ಬೇಯಿ सेकेंड करो कर लो सेकेंड करो मैं सेकेंड करो अंत्या सेकेंड करो सेकेंड मरी के अदे मल्ला बे पूरे एंकल पूरे मल्ला नाकदे नाकवे ए मल्ला बेये किस करपिन अरे मैं एक किस करपिन वाले को एक किस करपिन है उगड़ जा हां नंजा पिन इरा ಏನ ಅಂತಲಿಗೆ ಏ ಅರೆ ಕದಂ ಕುಚ ಹೋಲಾ ಅತ್ತ ಮೆಂತಲೆ बल्ते इंच वाला ಇನ್ನಿತ ವಿಡಿಯೋನು ಇದಕ್ಕೆ ನಾನು ಏನು ಮಾಡ್ತೇವೆ ಎಲ್ಲ ಒಂದು ವಿಡಿಯೋನ ಕಂಟಿನ್ಯೂ ಮಾಡ್ತೇವೆ ಮಾತಾಡಲ್ಲ ಬಾಯ್ tomorrow ಹಾಯ್ ಮಾತಾಡಲ್ಲ ವೆಲ್ಕಮ್ ಗಂಟೆ ಆಜಿ ಕಾಲಾಂಡು ಮದ್ದಿಗೆ ರೆಡಿ ಮಾಡ್ತೊಂದಿಲ್ಲ ಚಿಕನ್ ಮಾಡ್ತೊಂದಿಲ್ಲ ಖಂಡಿತವಾಗಿ ಎಂಗಲ್ಲ ಚಾವಡಿ ಅಂತ ದೈವ ಉಂಟು ಮೂಲ ದೈವ ಮರನಿ ತೋಚದಿದೆ ಮರನಿ ಸಮ ಕಟ್ಟು ಪಣ ಅದು ಗೊತ್ತಾಯ್ತು ಜೀತಲೆ ಒಂದು ನೆಟ್ಲ ದೈವಲುಳ್ಳೀರ ಐಟ್ಲ ಅವು ವರ್ತೆ ಬಂದಿರಲಿ ನೆಟ್ಟು ಸುಮಾರು ಜನ ಇರ್ಲಿರು ನೆತ್ತಲ್ಲ ಇದು ಬಗಲೆಲ್ಲ ಗುಡ್ಡಿ ಇಡುಂಡದೆ ತೋಚಿಸಿ ಅದು ಸೀಟ್ ಪಾರ್ದಿನ ತೋಜನತೆ ಐಟು ಚಾವಂಡಿ ಗುಲ್ಗುಲ್ಲೇರು ಬೊಕ್ಕ ಅಂಚಿ ಪೋಯಾಡು ತೋಜವೇನ ಇತ್ತೆ ಆಂಟಿ ಅಲು ಒಂದು ಪಾಲೆದ ಕೆತ್ತಿ ಗುದ್ದೊಂದುಲ್ಲೇರು ಅದು ಕಷಾಯ ಮಲ್ತೊಂದುಲ್ಲೇರನ ಅಂಚ ಅರ್ನ ಆತನ ಕಷಾಯ ಆರ ಇಜ್ಜಿ ಕೇಂದ್ರ ವರ್ಕದ ಅದ ಮಲ್ತೊಂದುಲ್ಲೇರಂದು ಪೋಯ್ತುಕ ಕಾಂಡೆ ನೆಟೆ ಮೈಂದುತ್ಲೆ ಅಲ್ಲಿ ಗುಡ್ಡಿಡು
ಮೈಂದು ಗುಡ್ಡೆ ತೋಜೊಂದು ಏಜ್ ಫುಲ್ಲು ಮೈಂದು ಬೂರ್ದು ಎಂಚ ತೋಜುಂತುಲೆ ನೆಟೆ ಒಂದೊಂಜಿ ಮಾತ್ರ ಕಾಂಡೆ ಕಾಂಡೆನೆ ಫುಲ್ಲು ನಮ್ಮೂನಿಂದ ಪಕ್ಕಿಲ್ ಬುಲ್ಪುನಕ್ಕೆ ಏನುಂಡು ಒಂಥರ ಪಿಂಗಾರದ ಪರಿಮಳ ಅರಲ್ನ ಒಂಥರ ಪರಿಮಳ ಬಾರಿ ಶೋಕದ ಪರಿಮಳ ಅವೇಳ್ದು ಬೊಕ್ಕ ಒಂಜಿ ಪುರಿ ಇಂಟು ಬುಲ್ಪುಡು ಆ ಮಾತೆಲ್ಲ ಗುಡ್ಡೆ ಇಡುತ್ತಿರತ್ತೆ ಗುಡ್ಡೆ ಇಡತ್ತೆ ಒಂಜಿ ಕಾಡ್ದನಕ್ಕೆ ಒಂಥರ ಹಾಕ್ಕೊಂಡು ಮಸ್ತ್ ಜಾಗ ಐತಿ ನಾಲ್ಕು ಪಕ್ಕಲ್ಲಿ ಇರುತ್ತೆ ಅದಾಗ ಒಂದು ಪೂರ ಸೌಂಡ್ ಕೇಂದ್ರ ದಿಕ್ಕು ಎಂಕ್ಲೆಗೆ ಅಲ್ಪ ಪೂರ ಗಾಡಿ ಸೌಂಡ್ ಮಾತ್ರ ಕೇಂದ್ರ ದಿಕ್ಕು ಮತ್ತು ಅಲ್ಲ ಕಸಾಯ ಅದನ್ನು ತೂದರ್ಕೋಬೋದು ಅದೇ ಇಲ್ಲ ತೆರ ಮದ್ದು ಗುದೊಂದಿಲ್ಲೇರಲ್ಲ ಕಲ್ಲುಡು ಗುದೊಂದಿಲ್ಲೇರು ಕಲ್ಲುಡು ಮಾಡ್ತಾನೆಲ್ಲ ಆಯ್ಕೆ ಮಿಕ್ಸಿ ಪೂರ ಒಳಗಡೆ ಎಲ್ಲೇ ಅಣ್ಣ ಕೆತ್ತೆಲ್ಲ ಕಲ್ಲುಡೆ ತೆತ್ತದು ಕಲ್ಲುಡೆ ಎಪ್ಪೋಡು ಕೆಲವರು ಕತ್ತಿ ಯೂಸ್ ಮಾಡ್ತಾರೆ ಇಲ್ಲ ಇತ್ತ ಪವರ್ ದಾಲಪ್ಪುಜಿ ಕಲ್ಲುಡೆಗೆ ಎಪ್ಪೋಡು ಕಲ್ಲುಡೆ ಗುದ್ದುಡು ಐಕ್ ಬೊಲ್ಲು ಕಲ್ಲದ ಒಗ್ಗರಣೆ ಪೂರ ಪಾಡೋಡು ಬೆಚ್ಚ ಮಾಡ್ತದ್ದು ಒಗ್ಗರಣೆ ತಾವು ಬೆಚ್ಚ ಪತ್ತದ ಐಕ್ ಪಾಡೋಡು ಇವಾಗ ಪಾಡೋಡು ಐಟೆಲ್ಲ ಆಯ್ಕ ನಾವು ದುಂಬುದ ಪೂರ ಅಂಚ ಮಾಡ್ತಂದು ಇತ್ತೆ ಪೂರ ಮಿಕ್ಸಿ ಪೂರ ಮಾಡ್ಪಾರ ಇಲ್ಲ ಇತ್ತು ದಾಲ ಪವರ್ ದಾಲಪ್ಪುಜಿ ನಾವು ವರ್ಷದೊರ ಮಲ್ತಿ ನಾವು ಕಮ್ಮೊಟ್ಟೆ ಮಲ್ತು ಬರೋಡು ಈಗ ಅದೆಲ್ಲ ಬರ್ಪಿಲ್ಲಕ್ಕೆ ಇಜ್ಜತೆ ವರ್ಷದೊರ ಮಲ್ಪಿನತ ಇತ್ತೆ ನಾನು ಪೂರ ಆಡ್ತದು ಆಡ್ಪಾರೆಂಡು ಆಡ್ಪೆ ಪೂರ ಒಂಚೂರು ಬೇಲೆ ಅನ್ಪೇನ ಪೂರ ಕಾಂಡದವ್ರದ ಮಲ್ತದ್ದು ಬೊಕ್ಕ ತಿಕ್ಪೆ ಮಲ್ತಲೆ ಕಸಾಯ ರೆಡಿ ಆತ ಕಂತು ದೀಯರಂದೆ ಬಾ ಈತುಂಡು ಮೂಲೊಂದು ತುಂಡು ಬೆಲ್ಲ ಉಂಡು ಕಸಾಯ ಪರ್ದು ಬೆಲ್ಲ ತಿನ್ಪಿನ್ ಚೂರು ತುಂಡಿಯಾ ಒಂಚೂರು ಕಣ್ಣು ಹಚ್ಚಿ ಬರ್ತೀನಿ ಕಾಲೊಟ್ಟೆ ಕಸಾಯ ಬರ್ತಂದಿತ್ತಲೆ ಒಂದಿನಿತ್ತ ಪರ್ಪಿನಿ ಒಂಥರ ಪರ್ಪೆ ಮಿಂಚಾಪುಂತದ ಜರ ಕೈಪೈ ಹಾಕೊಂಡು ದೇವ ಭಾರಿ ಕೈಪೆತ್ತು ಏನ ಕೈಪೆ ಮಾರೈತಿ ಪರ್ರೈಚಿಯ ಯಾರ ಪಜ್ಜಿ ಚೂರು ಬರ್ನಿ ಬಾಪ್ವಾ ಚೀ ಮಸ್ತ್ ಕೈಪೆತ್ತರು ಮಸ್ತ್ ಮಾಡ್ತೀರು ಅತ್ತು ಆರು ಈತು ಮಾಡ್ತೀರಿ ಕೆತ್ತೆ ಗೊತ್ತುಂಡ ಭಾರಿ ಕೈಪೆತ್ತರು ಇತ್ತು ಜೋಕಲ್ ಮನೆ ಗ್ಯಾರಂಟಿ ಬರ್ಪಿಸಿರಪ್ಪ ഞാൻ ಬೋರ್ಡನ್ನ ಬರೆದು ಕೊಡ್ಪೆ ವರ್ಷದ ಪೂರ ವರನೆ ಪರಡೊಂದು ಆತು ಕೊಡ್ತಿರಲ್ಲ ಒಂಥರ ಕಸಾಯ ಬರ್ದನ್ನ ನಾನು ಗಂಜಿ ಬರ್ತೀನಿ ಗಂಜಿ ಲಾಯ್ ಕಾಪುಡು ಒಂತೆ ಪರ್ಪು ಪುಣತ ಅವೇಳ್ದಕ್ಕ ಹೆಂಗೆ ಕಣ್ಣೆ ಗುರುನ್ಯ ಮೆತ್ತೆ ಇಜ್ಜಿಗೆ ಯಾನವ್ರ ಕಾಣೆ ಮಲ್ಪುನು ಗಂಜಲ್ಲಿ ಇಲ್ಲಡು ಏನೇ ಒಂತೆ ಪೊರ್ತದೆ ನಿಂತು ಕಣ್ಣೆ ಗುರುನ್ ಮರಿದಿಂಕ್ ಅಂದಂದು ಅಂದ್ರೆ ಅಮಲ ಪಿಲ್ಲ ಕೊಂಡಾಯ್ತು ಬನ್ನೋಣ ಏ ಸೂರ್ಯ ಅತ್ತಿ ಆರು ಒಂಜಿಲೊಟ್ಟು ಕೊರ್ಪಿರ ಐಕ್ ಆಯ್ತು ಅತ್ತೆ ಬರದೆ ಅಜ್ಜಿಯ ಮಲ್ಪುಜಿ ಮತ್ತೆ ನನ್ನ ವೀಡಿಯೋ ಎನ್ನಲ್ಲ ಬರೋ ಪಾತಿರ್ನ ವತ್ತು ಕನ್ನಡಜಿ ಬಾಡ್ ಬರ್ತನ್ ಬರ್ಪುಜಿ ಇಲ್ಲ ರೆಡಿ ಆಯ್ತು ನಾನು ಐತೆ ಮೆತ್ತದ ಗಂಜಿ ತಿಂದು ಬೊಕ ಒಂತೆ ಬರ್ತಾ ಚಾಪರ್ದು ಬೊಕ ದೇವಸ್ಥಾನ ಕೊರಂಡಿ ಕಟೀಲಿಗೆ